ಹಲೋ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚುಳ್ಳರು ಮಾತೆಲ್ಲ ಹುಷಾರುಳ್ಳರು ಬಂದಿದ್ದೆ ಯಾನ ಮಸ್ತ್ ಖುಷಿ ಆದಿಲ್ಲ. ಅದು ಪಾತಿರ್ದು ಬಂದು ಗೊತ್ತೊಂದಿಜ್ಜಿ ಇಂಕೇನ ಹೊಸ ಯೂಟ್ಯೂಬ್ ಚಾನಲ್ ಪ್ಲೀಸ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಸಪೋರ್ಟ್ ಮಾಡ್ತೀನಿ. ಏರ್ ಮಾತ ಫಸ್ಟ್ ಒಂದುಲ್ಲರು ಯೂಟ್ಯೂಬ್ ಚಾನಲ್ని ಟ್ರೈ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಕೈ ತಲಿಪ್ಪುನ ಬೆಲ್ ಬಟನ್ ಪ್ರೆಸ್ ಮಾಡ್ಕೊಳ್ಳಿ. ಅప్పుడు ಎಂಕ್ಲಿಗೆ ದಾದನ ಎಂಕ್ಲಿಗೆ ಹೊಸ ವೀಡಿಯೋ ಪಾಡಿನಾಗ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಬೋದು. ಬಲೆ ಬಲೆ ಪೇಟೆ పోయినామా ದೂರ ಪೋಂದು ಇಲ್ಲೆಂತ ಒಂದುಲಾರ ಒಂಚೂರು ಉಪ್ಪಿದೆ ಬೇಳೆ ಇತ್ತು ಅಂಚ ಪೋಂದುಲ್ಲ. ಬೇಳೆ ಪಂಡಗ ಅದು ತೋಟದ ಬೆಲೆ ಇರ್ತವೆ ಎಂಕೊರ ಬ್ಯಾಂಕ್ ಪೋಯರೆ ಇತ್ತು ಅಂಚ ಪೋಂದುಲ್ಲ. ಇಂಕೆಲ್ಲ ಹಿಡಿದು ಪೋಪುನ ಸಾದಿ ಉಂಟು. ಇಂಕ್ಲ ಹೊಸ ಯೂಟ್ಯೂಬ್ ಚಾನಲ್ ಏನಾದ್ರು ಮಾಡ್ತದ ಇಂಕ್ಲಿಗೆ ವೀಡಿಯೋ ಮಂತು ಬರತ್ತೆ ಗೊತ್ತಿಜ್ಜಿ ನಾನು ಪುರ ಕಲ್ಪುರತ್ತೆ ಪುರ ಸಪೋರ್ಟ್ ಮಾಡ್ಬಿಡ್ಲೇವೆ ಅಡ್ಜಸ್ಟ್ ಮಾಡ್ಕೊಂಡೇವೆ ವೀಡಿಯೋ ಪುರ ಎಡ್ಡೆಜಿಂದ ಇಂಕ್ಲಿ ಪುರ ಅಂಜಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಂಚಿದ್ದು ಬುಲೆ ಪೌಡಿ ಇಂಕ್ಲೆ. ನಾನು ಮೀಶೋಡು ರೆಡ್ ಕುರ್ತಿ ಬುಕ್ ಮಂತಿದ್ದೆ ಅವು ಕೂಡ ಬತ್ತಿದ್ದಂಡು ನಿಕ್ಲಿಗೆ ಏನು ತೋಜಾವೆ ಇವಾಗ ಪಾಡ್ದೆ ಮಂಚಿಟ್ಟು ಏನು ಪಾಡ್ದು ತೋಜಾವೆ ಅವೆ ಚೊಂದು ಕಣ್ಲಿಕ್ಕೆ ಸೌಕಂಡ ಕಂಫರ್ಟೇಬಲ್ ಉಂಡು.